ಮಾತೆರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನು ದಾದಮಂತಂದುಲ್ಲೆ ಪಂಡ ಕಜಿಪ್ ಮಲ್ಪೆರೆ ಮೂರೊಂದುಲ್ಲೆ ಬೇಲೆ ದಕ್ಕುಲುಲ್ಲೆರ ತಾಯಿಗೋಸ್ಕರ ಒಂದು ಮೂರೊಂದುಲ್ಲೆ ಬಟಾಟ ಚೋಲಿದೆತ್ತೊಂದುಲ್ಲೆ ಬೊಕ ಇಂಕ ವ್ಲಾಗ್ ಮಲ್ಪಲೆ ಪನ್ಪಾರಿ ಯಾನು ಎಂಚಿನ ಮನ್ಪುನಿ ಗೊತ್ತಾಪ್ಚಿ ಇತ್ತನೇನೆ ಏತ್ ತೋಜಾವ್ನಿ ಇಲ್ಲಲೆ ಇಪ್ಪುನತ ಏತ್ ಇಲ್ಲಲೆ ವ್ಲಾಗ್ ಮಲ್ಪುನಿ ನಿನ್ನ ಬಟಾಟೆ ನೆನ್ ಪೆರೆಸೋಡು ಫಸ್ಟ್ಗೆ ಸೋಕ್ ಮಲ್ತ್ ಪೆರೆಸೋಡು ಕೆಲವು ಪೆರೆಸುಜೇರು ಕೆಲವು ಅಂಚನೆ ಪಾಡ್ವೇರು ರೂಬಿ ಗೂಡುಡುಲ್ಲಾಲು ಕಿರಿಕಿರಿ ಮಲ್ತೊಂದುಲ್ಲಾಲು ವ್ಲಾಗ್ ಮಲ್ಪೆರೆ ಬುಟ್ಟು ಜಲಾಲು ಅಲ್ಲೇನು ಬುಡೋಡುಗೆ ಪಾತೇರ್ನ ಕೆಂಡ ತೈಕ್ ಬೊಕ ನಿಕ್ಲೆ ಗೊತ್ತುಂಡ ಇಂಕ ರಡ್ಡ ಪುದಾರುಂಡು ಪಕ್ಕ ಪಕ್ಕನೆ ಚೋಲ್ದೆಪ್ಕ ಪಾತೆರ ಒಂದು ಜಾಸ್ತಿ ಇತ್ತಂಡ ಚೋಲ್ದೆತ್ತು ದಾಪುಜಿ ಬೇಗ ಕಜಿಪಾವಡು ಎಂಕ್ಲೆಗ್ ಬೊಕ್ಕ ಇಂಕ ರಡ್ಡ ಪುದಾರುಂಡು ಒಂಜಿ ಪುದಾರು ಪಂಡ ಮುಲ್ಪ ರಂಜಿತಂದೆ ಪನ್ಪುನಿ ಜಾಸ್ತಿ ಒರ ಪುಟ್ಟುನಗೊರ ಒಂಜಿ ಪುದಾರ್ ದಿಯೇರ ಐ ಬೊಕ್ಕ ಲೆಪ್ಪುನಗ ಒಂಜಿ ಪುದಾರ್ ರಡ್ಡ ಪುದಾರ್ ಆತನಿತ್ತೆ ಇಂಕ ಜಾಸ್ತಿ ಎನ್ನ ಇಲ್ಲಾಲು ಬೊಕ್ಕ ಇಂಚ ಬಾಕಿದಾಕ್ಲೆ ಗೊತ್ತಿಪ್ಪನ ಪುದಾರ್ ಬಂಡ ರಂಜಿತಾನೆ ಬೊಕ್ಕ ಎನ್ನ ಕಾಲೇಜ್ಡ್ ಬೊಕ್ಕ ಆಧಾರ್ ಕಾರ್ಡ್ ರೇಷನ್ ಕಾರ್ಡ್ ಪೊರೆಪುನಿ ರೋಹಿಣಿಂದ ಅವು ಕಾಲೇಜ್ ರಂಚನೆ ರೋಹಿಣಿಂದ ಇತ್ತೆ ಕೆಲವೇರಿಗೆ ರಂಜಿತ ಪನ್ನಾಗ ಗೊತ್ತಾಪುಜಿ ಕಾಲೇಜ್ ಇತ್ತನಾಕ್ಲೆಗ ಅವು ಎಂಚ ಪಂಡ ಕಾಲೇಜ್ ಸರ್ಟಿಫಿಕೇಟ್ ಪೂರ ರೋಹಿಣಿ ಬೊಕ್ಕ ರಂಜಿತ ಇಂಚಿ ಪೂರ ಲೆಪ್ಪುನಿ ಮಾತ ರಂಜಿತಾನೆ ಲೆಪ್ಪುನಿ ಜಾಸ್ತಿ ಅವೇ ಕಾಲೇಜ್ ಇತ್ತನಾಕ್ಲೆ ಮಾತ್ರ ರೋಹಿಣಿ ಅಂತ ಪನ್ಪೇರ ಈಚಿನ ರಂಜಿತಾನೆ ಒಂಜಿ ಬಾಲೆ ತೊಟ್ಟಿಲ್ಲ ದೀನಿ ಬೊಕ್ಕ ಒಂಜಿ ಏಪನ ಒಂಜಿ ದೀನಿ ಲೆಪ್ಪುನಾಗ ಬೊಕ ವ್ಲಾಗ್ ಮಲ್ತೊಂದುಲ್ಲೆ ತೆಟ್ಟ ಇತ್ತೆ ಮೇಕಪ್ ಪೂರ ಮಲ್ತಿದ್ದೆ ಒಂಜಿ ತಾರೆ ಬಚ್ಚಿದ ಅವಳ ಪೋತುಂಡು ಪೂರ ಇಂಚ ಕುಜಲ್ ಪೂರ ಲಾಕತ್ ಪೋತುಂಡು ವ್ಲಾಗ್ ಮಲ್ಪನಾಗ ಮೇಕಪ್ ಪೂರ ಮಲ್ತಿದ್ದೆ ಅಂದ ದಾಲ ಪಾರೇಜಿ ಮೋನೆದು ಕಾಲಿ ಮೋನೆ ಮಾತ್ರ ತೆಗೆದಿನಿ ಬೇಲೆ ಮಂತ ಒಂದಿತ್ತೆ ಇತ್ನೆಟ ಅವೆಂಕ್ಲ ಅವ್ರ ತೋಟದ ಬಜ್ಜೆ ಪಿಚ್ಚರ್ ಇತ್ತಂಡ ಅವು ಬೇಲೆ ಮಂತ ಬತ್ತಿತ್ತ ಕಚ್ ಮಲ್ಪೆರೆ ಕುಲುದಿನಿ ಅಂತ ಇಂಚನೆ ಉಲ್ಲೆ ಇದು ಪಕ್ಕ ಪಕ್ಕ ಮೂರ್ದಾವುಡು ಸುಮಾರು ಮೂರು ಟೊಮೆಟೊ ಉಂಡು ಬಟಾಟೆ ಉಂಡು ಐ ಬೊಕ ನೀರುಳ್ಳಿ ಮೂರನ ಪಂಡೆಗೆ ಮಸ್ತ್ ಕಷ್ಟ ಕಣ್ಣು ನೀರು ದಪ್ಪುಂಡು ಅಲ್ಲದಲ್ಲ ಅಂತ ಬೊಕ ಏಪಲ ವ್ಲಾಗ್ ಮಲ್ಪುನಿ ಪಂಡ ಓಡಾಂಡ ಪೋಪುನಂಡ ಮಲ್ಪೊಲಿ ಏಪಲ ಇಲ್ಲ ಏತ ವ್ಲಾಗ್ ಮಲ್ಪುನಿ ಇಂಕ್ಲೆಲ್ಲ ಬೋರ್ ಆಗ್ತಾ ನಾನು ಓಡಾಂಡ ಪೋ ಇನ್ನಪಗ ವ್ಲಾಗ್ ಮಲ್ಪುನಿ ಕಮ್ಮಿ ಇತ್ತೆ ಮದಿಮೆ ಪ್ರಪೋಂಡ ವ್ಲಾಗ್ ಮಲ್ಪುಜಿ ಅಂತ ಡೆಪ್ಚ್ ಇದು ತುಳೆ ಬಟಾಟೆ ತರಕಾರಿಗೆ ಮಸ್ತ್ ರೇಟ್ ಆತಂಡು ಒಂಜಿ 100 ರೂಪಾಯಿ ಇತ್ತೆ 100 ರೂಪಾಯಿ ಪೂರ ಆತಂಗೆ ತರಕಾರಿಗೆ ಬಟ್ ನಮ್ಮ ಮೂರ್ದ ಬೊಕ ಏನ ಸ್ವರ ಕೇಂಡ ನಿಕ್ಲೆಗ್ ಕೆಲವೇರೆಗ್ ಮೆಲ್ಲ ಪಾತೇರ್ ಬರ್ ಪನ್ಪಾರು ಯಾನ್ ಜೋರ್ ಪಾತೇರ್ ಯಾನ್ ಹೊರರ ಮಾತ್ರ ವಿಡಿಯೋ ಮನ್ಪನ ಮೆಲ್ಲ ಪಾತೇರ್ ಇಜಿನ ಸ್ವರ ಮಸ್ತ್ ಜೋರುಂಡು ಏನ ಸ್ವರ ಜೋರನೆ ಏನ ಸ್ವರ ಜೋರೆ ಮಲ್ಪ ಪಾತೇರ್ ಒಂದಿತ್ತು ಇಲ್ಲ ಪಾತೇರ್ ಒಂದಿತ್ತು ಪೂರ ಅಡಕೆ ಉಂಡು ಇಂಗ್ಲ ಅಕ್ಕಪಕ್ಕ ಏರ್ನಲ್ಲಿ ಇಚ್ಚಿ ಅಲ್ಪ ತಿರ್ತೊಂಜಿ ಉಂಡು ಓಕೆ ಇಂಗ್ಲ ಮುಟ್ಟಾಡೊಂಜಿ ಏರ್ನಲ್ಲಿ ಇಚ್ಚಿ ರಗಾಲಿಚ್ಚಿ ಬೊಕ ತಿರ್ತೊಂದೆ ಇಲ್ಲ ಇನ್ನೇನು ಪಕ್ಕ ಪಕ್ಕ ಚೋಳಿದಿಪ್ಪೆ ಬೊಕ್ಕ ಪಾತೇರ್ವೆ ನೀರುಳ್ಳಿ ಮೋರ್ನಾಗ ಇಂಕ ಕಣ್ಣು ನೀರು ಬರ್ಕೊಂಡು ಹೊರರ ಇನ್ನೊಂದು ಟಿಪ್ಸ್ ಎಂದಿತ್ತ ಇತ್ತೆ ಮೂರು ಕಣ್ಣು ನೀರು ಬರ್ತು ಯಾನಿನಿ ಮೂಲು ಬಿಸಿ ರೋಡ್ಗೆ ಪೋಂದುಲ್ಲೆ ಶಾಪಿಂಗ್ ಇತ್ತಣಂತೆ ಅಂಚನೆ ಮಸ್ತ್ ಟೈಮ್ ಆಂಡ್ ಪೋವಂದೆಲ್ಲ ಬಿಸಿ ರೋಡು ಬಂಟ್ವಾಳದ ಅಂಚಿ ಪುರ ಅಂಚ ಪೋವಂದುಲ್ಲೆ ಅಲ್ಪ ಮಾತ ತಿಕ್ಕಡು ಶೂಟ್ ಮಲ್ಪೆರೆ ಆತಿಜಿ ಮೂಲು ಯಾನು ಧರಣಿ ಶಾಪ್ ಪೋದಿತ್ತೆ ಇಂದು ಬಿಸಿ ರೋಡು ಮೂಲು ಫ್ರಿಜ್ ಅಂಚನೆ ಮಿಕ್ಸಿ ಮಾತ ಐಟಮ್ಲುಂಡು ಮೂಲು ಮಾತ್ರ ಶೂಟ್ ಮಲ್ತದಿನಿ ನಾನು ಅಕಲ್ಡಕ್ಕೆ ಇಂದು ಶೂಟ್ ಮಲ್ತದಿನಿ ಇಂದು ಒಂಜಿ ಎಡ್ಡೆ ಶಾಪ್ ಮೂಲು ಎಡ್ಡೆ ಎಲೆಕ್ಟ್ರಿಕ್ ಐಟಮ್ಸ್ ಪೂರ ತಿಕ್ಕೊಂಡು ನಿಕ್ಲು ಬಿಸಿ ರೋಡ್ ದಾಕ್ಲಾಂಡ ಗೊತ್ತಿಪ್ಪು ನಿಕ್ಲೆ ಈ ಶಾಪು ಮುಲ್ಪ ವಿಡಿಯೋ ಮಲ್ತದಿನೇನು ಪೂರ ತೂನ್ ಬಲೆ
ವ್ಲಾಗ್ ಮನ್ಪೆರೆ ಆಯ್ಜ ಐಕೋಸ್ಕರ ಇತ್ತೆ ಕಂಟಿನ್ಯೂ ಮಂತಂದುಲ್ಲ ರೂಬಿನ್ ಬುಡಡತೆ ಬುಡ್ಪೆ ಆನಿತೆ ರೂಬಿನ್ ಬುಡ್ಪೆ 1 ಮಿನಿಟ್ ನೆಂಕ್ಲ ರೂಬಿ ಸಪುರಾತಲ್ ಪನ್ನಗ ಮತ್ತೆಲ್ಲ ಕಮೆಂಟ್ ಮಾಡ್ಯಾಲೆ ಉಣ್ಪು ಜಾಸ್ತಿ ಪಾಡ್ಲೆಂದು ಅಂಚದಾಲೆ ಜಾಲು ಬುಡ್ನಾಗ ಮಣ್ಣು ಪುರ ತಿನ್ಪುನಿ ಅಂಚ ಎಲ್ಲೇ ಪುನ ಏತು ಸೋಕಿತ್ತಲ್ಲ ಇತ್ತೆ ಎಲ್ಲೇ ಪುನ ಈತೆ ಎಲ್ಲಿಯತನ ಮೋನೆ ಇತ್ತೆ ಈತುದ್ದಾತನ ಮೋನೆ ತುಲ ಅವಳು ತುಲ ತುಲ ಓ ನಿದ್ರೆ ಲಕ್ಕಿನ ಆಟ ಇತ್ತೆ ರೂಬಿಗೂ ಒಂಜೊಂಜೆ ಭಾಷೆ ಕಲ್ಪ ಒಂದುಲ್ಲ ಎನ್ನಂತೆ ಪೋಡಿಗೆಂಡು ರೂಬಿಗ್ ಪೆಟ್ಟು ಕೊರ್ಪೆ ಉಪದ್ರ ಮನುಷ್ಯ ಬಡು ಕುಲು ಕುಲಲ್ಪ ಕುಲು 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 ಕುಲ್ಲು ಪೆನ್ನ ಕುಲ್ಲೋಡು ಕುಲ್ಲು ಪೆನ್ನ ಕುಲ್ಲೋಡು ಉಪದ್ರ ಮನ್ಪನ ರೂಬಿಗೆ ABCD ಕಲ್ಪ ಒಂದುಲ್ಲ ABCD ನೆಕ್ಸ್ಟ್ ಶಾಲೆ ಪಾಡುವ ಒಂಜಿನೇ ಇರ್ದು LKG ಇರ್ದು ಪಾಡ್ನಿ ಬಕಾತ್ ಪೋಡು ಏರೋ ತುಲಾ ABCD ABCD ಮೈ ಪೂಸುಡಿ ABCD ಪನ್ಪಲ್ ಪನ್ ABCD ಮೈ ಪೂಸುಡಿ ಕಚ್ಚತಿ ನಮ್ಮ ಗಬ್ಬುಗನ ದಾದ ಗೊಬ್ಬುನಿ ರೂಬಿನ ಫೇವ್ರೆಟ್ ಗೊಬ್ಬು ಏನ ಗೊಬ್ಬು ಬಾಲ ಅಬ್ಬಾ ಪೊಯ್ ನಮ್ಮ ಗೊಬ್ಬುಗಾವ ಉಳ್ತದ ಟಿಟಿರಿ ABCD ಪನ ABCD ಪನ್ ಎಂಚ ABCD ತಕ್ಕತಾಯ್ ಕುಲಿಕಿ ತಕ್ಕತಾಯ್ ನಾಯಿ ಮಾರಿ ಪೊಯ್ ನಮ ಗೊಬ್ಬುಗಾ ರೂಪಿಲ ನೀ ಕೋಣಿಚಿಲ ಗೊಬ್ಬೊಂದುಲ್ಲ ಇಂದು ಗೊತ್ತುಂಡ ಗೋನಿ ಇಂದು ಗೋಣಿದಲ್ಲ ಕೊಲ್ಲಡು ಯಾನು ಉರ್ವೇನಾ ರೂಬಿ ಬಲ ಎಲ್ಲ ಗೋನಿ ಕುರ್ರೆ ಇನ್ನಿತ್ತ ವ್ಲಾಗ್ ಇಡೆ ಮುಗಿತೊಂದುಲ್ಲೆ ಪ್ಲೀಸ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ವೆ ಆತ್ನೆಟ ಟೇಕ್ ಕೇರ್ ಬಾಯ್ ಮಾತೆರೆಗ್ಲಾ.